ಪ್ರೀಮಿಯಲಿ ಕಾಮಿಡಿ ಪ್ರೀಮಿಯಲಿ ಕಾಮಿಡಿ ಪ್ರೀಮಿಯಲಿ. ಮೂಜಿಗೆ ಅಷ್ಟೇ ಏನಾನು ಬರ್ರೆ ಒಂದು ಜಗಲ್ ಗುಳ್ಳೆ ಒಂದು ಓಡಿ ಹೋಗ್ತೆ ಮಾರೆ. ನಮ್ಮ ಓ ಕೆಸ ಕೆಸ ಆಂಡತ್ತ ಬಸ್ ಬತ್ತದ ಪಂಚರ್ ಆದ್ಲನ್ ಎಂಚಿ ಪಂಚರ್ಯಾ ಟುಸ್ ಎಂಜಿನ ಬೇ ಯಾನೇ ಪಂಚರ್ ಆತೆ ಮೂಲು ವಿಷಯ ಪಿದಾಯ ಕುಲ್ದು ಬತ್ತನ್ಯಾ ಉಸೋಂಡು ದಿ ಓಡು ಉಲಾಯ ಗುಲ್ದು ಬತ್ತೀನಿ ಮೂಜಿಗೆ ಅಷ್ಟೇ ಪಿದಾಯ ಗುಲ್ದು ಬತ್ತೀನಿ ಅಂಚಾತ್ಯಾ ಓಟು ಕುಂತಿದೆ ಪಂಚಾಯತ್ ಕಂಚಾತ್ ಓಕೆನ್ಯಾ ಜಿಲಾಬಿಯಾ ಮೂಜಿಗೆ ಅಷ್ಟೇ ಜಿಲಾಬ ಅಂಡ ಸ್ಟಿಲ್ ಇಪ್ಪೋಡು ಪಂದರಲ್ಲೋ ಯಾನು ದೀತಿನ ಸ್ಟಿಲ್ಲೆಯಾ ಅದೇ ಬಂದನು ಜಿಲಾಬುಡು ಬೋದು ವೀಕ್ನೆಸ್ ಕುಂಬಾರನು ಆಯ್ತು ಓದ್ತೀನಿ ಎಂಚ പോകുന്നുണ്ട് മേ ತೊಂದ್ರೆ ಅಜ್ಜಿ ಹೌಸ್ಫುಲ್ പോകുന്നുണ്ട് ಎಂಚ ಪಿಕ್ಚರ್ ಹಾಕಿ ಸಬ್ ಹೌಸ್ಫುಲ್ ಬೋರೆ ಮಾರಿ ಆಯ್ತು ಬತ್ತೆ ಸಾಕಾಂಡ್ಯಾ 10 ಸಲ ಹೋದ್ ಬತ್ತೆ ಕಂಗ್ರಾಚುಲೇಷನ್ ವೈಕ್ ಉರುಳೊಂಜಿ ಹೋದ್ ಬತ್ತಾತ ಎಂಚಿನ ಟೂರು ಹೋಯ್ನ ಕಕ್ಕಸು ಹೋಯ್ನ ಆವಡ್ ಅಂಚ ಅತ್ಯ ಒಂದು ಮಗೆ ಬರಮೆ ಮಗೆ ಬರ್ರೆ ದುಬೈರ್ದು ಫೋನ್ ಮಲ್ದೆ ಮಗಿ ಎಂಕ್ ಕೋಡೆನೆ ಫೋನ್ ಮಲ್ದಿ ಯಾನ್ ಬರೋಂದುಲ್ಲೆ ಬನ್ನಗ ತಲಕೋ ನೋಡಗೆಂಡಿ ಹಾಗೆ ಬಂಡೆ ಮಗ ಈ ಬರೋಂದುಲ್ಲ ತ ಮಗ ಕೊಂಚ ಮೊಬೈಲ್ ಗನಲ್ಲ ಮಗ ಬಂಡಿ ಐಕ್ ಮಗೆ ಬಂಡೆ ಆವು ಬಂಡಿ ಮಗೆ ಏರ್ನ ಮಗೆ ನಿನ್ನ ಒಕ್ಕ ನಿನ್ನ ಮಗಟ ಬಂತಲಕ ಬಂತ ಮಾರೆ ಏರ್ರಾಣ ದಾನ ಮಗೆ ತಂಬೆ ಮಲ್ಲ ಮಗೆ ಜಾಂಡ ಈ ಮಲ್ಲ ಮಗೆ ಅಪಗಣ ಬರ್ಪುನ್ ಎಲ್ಲಿ ಮಗೆನಾ ಸೈತ್ ಓದ್ತಿನ ಮೊಬೈಲ್ ಬೇ ಯಾನ್ ಐಕ್ಯ ನಿನ್ನ ಮಗಟ ಬಂತೀನಿ ಬನ್ನ ಮೊಬೈಲ್ ಕೊನಲ್ಲ ದರಿದ್ರ ಮೊಬೈಲ್ ಚಾರ್ಜ್ ಉಂಟು ಗೊತ್ತನ ಅಂಚಿತ ಮೊಬೈಲ್ ಬೋಡಂಬೆ ತಿರ್ತು ಮಾಡು ಅಂಚಿತ ಮೊಬೈಲ್ ತಿರ್ತು ಮಾಡ್ಲೇನಾ ಆಲಿ ತಿರ್ತು ಮಾಡತ್ತ ಪಾಡೋ ದೇವನು ದೇ ಬಾಬು ಹೊರಾರ ಕೋಡಿ ದಕ್ಕಿನ ಮೈಪುಲ ಬೋಡ ಹಾಪುಂಡು ಯಾನು ನೀಡಂಜ್ ಪನ್ಪಿನಿ ಗಾದೆ ಕೊಂಚ ಮಣ್ಣು ವಾಡು ಹಾಗೆ ಮೊಬೈಲ್ ಗಣಪ ಜನಬೇ ಆಲಿ ಡ್ರೈವರ್ ಬೋತೇನೆ ಮಗಲ್ಲೇ ಸರ್ ಡ್ರೈವರ್ ಕಡ ಬಿಡ್ತೇನೆ ಬಾರಿ ಅಡ್ಡ ಡ್ರೈವರ್ ಬೇ ಒಣ ಚಾಲೆಂಜ್ ಮಾಡ್ದಿ ಉಡ್ಲಾರ್ದು 1:30 ಗಂಟೆಗೆ ಬೆಂಗಳೂರು ಹೋದ್ ಎತ್ತು 1:30 ಗಂಟೆ ಬೆಂಗಳೂರು ಹೋದ್ ಮುಟ್ಟಿಯೇನ ಇಚ್ಚಪ್ಪ 4 ಗಂಟೆಗೆ ಫೋನ್ ಮಾಡ್ತಿ ಎಂಜನಂದು ಯಾನು ಕಂಕನಾಡಿ ಪಾಸ ಒಂದು ಹೆಚ್ಚು ಡ್ರೈವರ್ ಯಾ 1:30 ಗಂಟೆ ಚಾಲೆಂಜ್ ಹೊಡೆ ಮಾಡ್ತೀನಿ ಮಾತ್ರ 1:30 ಗಂಟೆಗೆ ಎತ್ತು ಆತ ಡ್ರೈವರ್ ಆತ ಸ್ಲೋ ಧೈರ್ಯ ಪೊರ್ಲು ತರಪಿ ದಾಡಿಗೆ ಸಾಲ ಬಿಡು 100 ವಾಸ ಎಲ್ಲ ತರಪಿ ಬಾಬು ಮಗೆ ಯಾನು ಪೆತ್ತಿನ ಮಗೆ ಮತ್ತೆ ಇವರೇ ನಮ್ಮಡೆ ಬೆದ್ದು ಬೆದ್ದಿನ ಮಾರಿ ಬಾಬು ಅಪ್ಪೆಮ್ಮೆ ದಾಂತಿನ ಮಗೆಯ ನಾವು ಅಮ್ಮೆ ಜೀವಜ್ಜನ ಬಿ ಮಾತ್ರ ಸಾಯ್ತೀನಿ ಮಾರಿ ಮಗ ಯಾರ ಮಗೇನೆಂದು ಮಗೆಯ ಮಾಸ್ಕ್ ತೆಪ್ಪುಂಬೆ ಮಾರಿ ಉಂಟೇರಿಯಾ ಡ್ರೈವರ್ ಆತ ಮಾರ ಡ್ರೈವರ್ ಏನು ಗೊತ್ತಾ ಇರ ವೈವಾಟಾಯ್ಜಿ ಆಂಡೆ 6 ಗಂಟೆ ಹಿಡಿದು 1:30 ಗಂಟೆ ಮುಟ್ಟ ಇರ ಪುನಃ ಕಾತು ಬತ್ತೀನಿ ಎಂಚಿನ ಬಂದ್ಪರಿ 1:30 ಗಂಟೆ ಮುಟ್ಟ ಕಾತೆ ಒಂಜಿಲೋ ವಿಮಾನ ಬರ್ಪನ ತೋಜಿ ಲೈನ್ ಬೋಟುಲೇ ಬರೊಂದು ನೋಡಿ ಹೋಯ್ ನೋಡಿ ಯಾನ್ ಮಲ್ಪೇಗ್ ಮಲ್ಪೇಗ್ ನಿನ್ನ ಅಮ್ಮನೆ ಗೊತ್ತಿನ ಬಟ್ಪೆ ಬರವಂತಿ ಮಗ ಬೋಟ್ ಇಡ್ ಬರ್ರ ಇಂದ ನಮಗೆ ನೀವು ವಾಸ್ಕೋಡಿಗಾಮೆ ಪಯದ ಅಂತಿಲೇಕ ನಾನು ಆಯೋ ಎಂಚ ಬೋಲ್ ಬರ್ಪೇನೆ ಇಂಚ ಬರ್ಪೇನೆ ಮಾರ شيخ حبيبي هو ما ادري لكم سلام الصبر تبقوا كركري اسمكو كفكا كفار يا كوت ಕಪ್ಪೆ ಮಾರಿ ಕಫೈತ್ರ ಮೂಲ ಕಕ್ಕನ ಜಾಗ್ರತೆ ಮೂಜಿಗೆ ಅಷ್ಟೇ ಎತ್ತು ಕ್ಲೀನ್ ಜಾಗುಂಡು ಕಕ್ಕರವಿದೆ ಮೂಲ ಏರ್ ಕಕ್ಕಿನಿ ಕಫೆ ñame ನಿನ್ನ ಕಫ ಕಕ್ಕಿನತ್ತು ನಾನು ಅಲ್ತ ಶೇಖಗೆ ಹೋದು ಮುಟ್ಟಿ ಅಂತ ಬನ್ನಿ ಅಲ್ತ ಬಾಚೇಡಿ ಶೇಕಡ ಬಾತಿರ್ನಿ ಶೇಖಡ ಬಾತಿರ್ನಿ ಶೇಖ ದಾದಂಡಿ ಶೇಖ ಕಫಾರಿಯಾ ಥೂ ಥೂ ಮಂಡಿ ಆಯಲ್ಲ ಉಪ್ಪಿ ಕರೆಕ್ಟ್ ಬಂಡೆ ಉಪ್ಪಿನತ್ತೆ ಉಪ್ಪಿ ಹೌದು ಬೇಗ ಬಲ ಬನ್ನಿನೆ ಅಂಚನ ಪ್ಲಸ್ ಮಾಲ್ ಪ್ಲೇ ಆಗೆಂಚ ಗೊತ್ತಾಯ್ನ್ಯಾ ಅದೇ ಯಾನು ಬ್ರೆಸ್ ಮಲ್ತು ಜಿಂದು ಆಯ್ತು ಗೊತ್ತಿನ ಮಂಡೆ ಮಾರೆ ಪಾಪ ಬ್ರೆಸ್ ಮಲ್ ಪ್ಲೇ ಬ್ಲೆಸ್ ಮಾಲ್ ಪ್ಲೇ ಆಶೀರ್ವಾದ ಒಬ್ಬ ಆಶೀರ್ವಾದ ಮಾಲ್ ಪ್ಲೇ ಅವನ್ಯರು ಬಾಬು ಬಾಬು
ಕನಾದೆ ಬಾಬು ಚಾಕ್ಲೇಟ್ ತಿನ್ನಿ ಚಾಕ್ಲೇಟ್ ತಿನ್ನಿ ಯಾರು ನಿನ್ನ ಅಮ್ಮ ಕೊರಕು ಚಾಕ್ಲೇಟ್ ಆ ಬಾಬಿಯ ಪಾಪ ಬಂದೆ ಎಲ್ಲೇ ಪಾಪ ಅಂಬೆ ಉದಾರು ಯಾನು ಎಲ್ಲಿ ಪುನಃ ಅಂಕಲ್ ಬಾಬಾ ಅಂಕಲ್ ನೆನ್ಪುಂಡು ಬಾಬಣ್ಣೆ ಗೊತ್ತಾಡು ನಾನು ಎಲ್ಲಿ ಅಪ್ಪನಾಗ ಯಾನ್ ತಿಂಡಿ ತಿನ್ನೋದು ಇಪ್ಪನಾಗ ಈರನ್ನ ಕೈತಲ್ಲ ಬರ್ತದೆ ತಿಂಡಿನ ಒಯ್ತುಕೊಂಡು ತಿನ್ನೋದು ನೀರತಾವು ನೆನ್ಪುಂಡು ಅವತ್ತು ನೆನ್ಪಾಡು ನೆನ್ಪಾಣಿಗೆ ಯಾನ್ ಎಲ್ಲಿ ಅಪ್ಪನಾಗ ಎಂಕ ಪೊಪ್ಪ ಜಾತ್ರೆ ಬರ 50 ರೂಪಾಯಿ ಖರ್ಚು ಕೊಡ್ ನೀವೇನು ಈರ ಕೈತಲ್ಲ ಬರ್ತದೆ ಒಯ್ತದ ಕೊಡೋದು ಕಂಡ್ರಿ ಗಂಗಾಧರ ಬರ್ದು ಬರಂದ್ರೆ ಈರತಾವು ನೆನ್ಪ ಅಲ್ಲೇ ನೆನ್ಪಾಣಿಗೆ ನೆನ್ಪಾಚಿ ಸಾಯ್ತು ಅವ್ರು ಇವರೇ ನಮ್ಮ ಮಾಡಿ ನೂಕು ಮಾರಿ ಅಂಕಲ್ ಯಾನ್ ಎಲ್ಲಿ ಅಪ್ಪನಾಗ ಎಲ್ಲಿ ಅಪ್ಪ ಸಾಯ್ತು ಬೋಲ ಮಲ್ಲ ಹಾಕ್ಯಾರ ಮಾರಿ ಉಡುಮೆ ಏನು ಕರ್ಮ ವರಂಡ ಸಾಯ್ತು ಬರ್ತೀನಿ ಅವು ಆಯೆ ಇಂಬೆ ಅತ್ತ ಹತ್ತು ಬನ್ನು ಇಂಬೇನೆ ಎಂಕಿನ ಪಿಚ್ಚ ನಮ್ಮೆ ದುಬೈ ಬರ್ನದ ಅಲ್ಲ ಫತೋಯ್ತು ಜನ ಮಾರೆ ಅರೇ ಪತರಂದ ಪಪ್ಪ ಕನದ ಅನ್ನದನ ಇರೇಗ 15 ಜೊತೆ ಡ್ರೆಸ್ ಕನದ ದುಬೈದ ಫುಲ್ 10 ಬಾಟ್ಲಿ ಕನದ ಸೆಂಟ್ದ ಐನ್ ಪವಂದ ಬಂಗಾರದ ಚೈನ್ ಕನದಿರೆಗಿ ಐನ್ ಪವಂದ ಕನದೆ ಐನ್ ಫುಲ್ ಸ್ಕ್ವಾಚ್ ಕನದೆ ಮುಕ್ಕಣದೆ ಒಂಜಿ ಕೋಟ್ಲ ಮೊಬೈಲ್ ಸೆಟ್ ಕನದೆ ಕೋಟ್ಲ ಮೊಬೈಲ್ ಸೆಟ್ ಮೊಬೈಲ್ ಗಂದ ಅಬ್ಬಾ ಮೊಬೈಲ್ ನೆಲಕ್ಕೆ ಹಾಕಿ ಸಾರ್ಥ ಕಾಣ್ಬೆ ಮೊಬೈಲ್ ನೆಲಕ್ಕೆ ಹಾಕ್ಯಾರ ಉಂಟು ಕೊನೆ ಬೆಂದ್ ಗ್ಯಾರಂಟಿ ಇತ್ತು ಏ ಅಲ್ಲೇ ಜೀವಂಡಿ ಜೀವನ ಬೇ ಸಾಯ್ತು ಹೋಗ್ತೀನ ನೆಲಕ್ಕೆ ಹಾಕು ಹಾಕುನಾ ಹಾಕು ಅಲ್ಲೇ ಕುಡ ಜೀವಂಡಿ ದೊಂಕು ಮತ್ತೆ ಕಂಪ್ಲೀಟ್ ಸಾಯ್ತು ಸತ್ತು ವೈದ್ಯ Complete ತಗಟ್ಟುಂಡ ನಂಗೆ ಲೈಟ ಬಂಡು ಮೊಬೈಲ್ ಕಂದನಾ ಅಂಕಲ್ ಮೊಬೈಲ್ ಕನದೆ ಕನದ್ಯಾ ಕನದ 2 ಲಕ್ಷ ತುಲೆ ಅಂಕಲ್ ಕುಡ್ಲ ಏರ್ಪೋರ್ಟ್ ಕಸ್ಟಮರ್ ಆಫೀಸರ್ ನಾವು 30 ಕೆಜಿ ಜಾಸ್ತಿ ಬಂದು ಪೂರಾಗೆತ್ತದಿ ಓಡ ಅತ ಅವು ಸಾಯ್ಯಾಡಿ ಮೇ ಮೊಬೈಲ್ ಮೊಬೈಲ್ ಹೈಟ್ ಎತ್ತನ ಅಂಕಲ್ ಅಗಲ ಚರ್ಚೆ ಅಂತ ಪ್ರಯೋಜನ ನಾನು ಪೂರ ಆಗನ ತಿಗಲದಿದ್ ಬತ್ತೆ ಅಪ್ಪ ನೆಂಕ್ ಮೊಬೈಲ್ ಮೊಬೈಲ್ ಆನ್ ಇರಾಗ ನೆಕ್ಸ್ಟ್ ಉಂಟದೆ ನೆಕ್ಸ್ಟ್ ಬರ್ನಗ ವಾಯ್ಟ್ ಅಮ್ಲ ಕನಪಜಿ ಇರಾಗ ಒಂಜಿ ಮೊಬೈಲ್ ಮಾತ್ರ ಕನಪೆ ಅಪ್ಪಗ ಆಗು ಕಸ್ಟಮರ್ ಆಫೀಸರ್ ಪತ್ತಾಡ್ತುಗ ಮೊಬೈಲ್ ಮಾತ್ರ ಕನಪೆ ಅಕ್ಕಳು 10 ಜಿನ ಬಲ್ಲಚ್ಚಿ ಏನ ನೆಲ ಬತ್ತೆ ಮೊಬೈಲ್ ಮಾರಿ ನಮ್ಮೆ ನಿಕ್ಕೆ ನೆಟ್ಟ ಮೊಬೈಲ್ ರಿಪೇರ್ ತಗಲು ಗುರ್ತೊಂಡ ಹೇಗೆ ಒಂದೊಂದು ರಿಪೇರ್ ಅವನ ತೂಲಮ್ಮೆ ಒಂದು ಮೊಬೈಲ್ ರಿಪೇರಿ ತಗುಲ್ ಬಿಡಿ ಕಂಪೇರಿ ಬೋಂಡಲ್ಲ ರಿಪೇರಿ ಬಾಬು ಜಾನಿಗೆ ಬಂಡೆ ಏತ್ ಸರಿ ದಕ್ಕಿನ ಮೈಪುಲ ಬೋಡ ಆಪುಂಡು ಈ ಮೈಪು ಮಾತ್ರ ಬಂದು ಮೊಬೈಲ್ ದಿವಸ ಮಾತಾಡ್ತಾನೆ ಮಾರಿ ಇನ್ನ ಬೇ ಇಬ್ಬರು ಬೇತದಲ್ಲ ಕನದನೇ ಮಾರೆ ತೊಕೆಂಜಿ ನೀರ ಪುಣಗಂದಿನ ಟಿಕೆಟ್ ಇರ ಪುಣಗಂದಿನ ಎಂಕ್ ನೆರ್ಪನೆ ಏರಿಯಾ ಪನ್ಪುರ್ ಕರೆಕ್ಟ್ ಅನ್ನೋದಿಲ್ಲ ದಾದಿ ಐಟಿ ದರ್ಪುರ್ಕ್ಯಾ ಅಂಜ ಲಾರ್ ಬೋಟ್ ಬೆಡಿಗೆ ಎತ್ತ ಕಾಸ್ಟ್ಲಿ ಬೆಡಿಗೆ ಅಂದ ಅಳಪಡವು ಅಂಕಲ್ ಒಂಜಿ ನಸೀಬುದ್ದಿಲೆ ಫುಡ್ ಐಟಮ್ ಪೂರ ಈ ಬೆಡಿಗೆ ಡಿಪರ್ಬೋದು ಪೂರ ಪಾಸ್ ಆತು ಕಾಸ್ಟ್ಲಿ ಪ್ರೋಟೀನ್ ಫುಡ್ ಕನದೆ ಒಪ್ಪಗ ಟಿವಿ ತನಕ ಕುಲೋ ಅಂತ ತಿನ್ರೆ ಟೈಮ್ ಪಾಸ್ ಏನಿನ ಪೆಲಗಾಯ ಬಿಚ್ಚವನ ಮಾರಿ ಈಗ ಏನು ಹೋಗಿ ಬೀಗ ಬರ್ಲಿ ಬೀಗ ಈಗ ಅವ್ರಿಗೆ ಬೆಟ್ಟಿಗೆ ಎತ್ತವು ಲಾರ್ ಬೋಟ್ ಬೆಡಿಗೆ ಎತ್ತಂಜವು ಅವು ಸೆನ್ಸರ್ ಬೆಟ್ಟಿಗೆ ಸರ್ ಐಕ್ ರಿಮೋಟ್ ಉಂಡು ಅಂದ ಅದು ಓಪನ್ ಮಾಡ್ಬಿಡಲ್ಲ ಓಪನ್ ಅನ್ ಇದು ಓಪನ್ ಮಲ್ಪು ಇದ್ದೇ ಪುಣ ಕಾಸ್ಟ್ ಇದಾವು ಫುಡ್ ಮಾತು ಅಂಚೆನೆ ಫಾರಿನ್ ದ ಫುಡ್ ಮಾತಲ್ಲ ಅದಪ್ಪಿಯ ಫುಡ್ ಬರ ಆಳಪಡು ಜಾಗ್ರತೆ ಕಾಸ್ಟ್ ಇದ ಫುಡ್ ಕಾಸ್ಟ್ಲಿದ ಫುಡ್ ಭಾರಿ ನಿನ್ನ ಜೀವಾಗ ಮತ್ತ ಭಾರಿ ಅಡ್ಡೆ ಫುಡ್ ಬಾಬು ಉಲ್ಲೇಂಜ ಮಲ್ಬೆ ಆತತ್ತೆ ಉಪಯೋಗ ಮೈನ್ ಐಟಮ್ ತೆಪ್ಪಿಯ ಕಾಸ್ಟ್ಲಿದ ಅತ್ತ ಮಾರೆ ಈ ಸತ್ಯ ನೋಡು ಈ ದುಬೈದ ಬತ್ತನದ್ದು ಕಂಕನಾಡಿ ಜಾತ್ರೆ ಹಿಡ್ದು ಬತ್ತ ತುಂಬ ಒಂದು ಬೈದತ್ತ ಮಾರೆ ಹೆಚ್ಚಿನ ಅವಸ್ಥೆ 5 ವರ್ಷ ದುಬೈ ಹೋದ್ರೆ ಅಡ್ಡಿಗೆಲ್ಲ ಕುರ್ಲು ಒಂಜಿ ಪ್ಯಾಕೆಟ್ ಖರ್ಚೂರ ಬತ್ತ ಟೈಮ್ ಪಾಸ್ ಎಡ್ಡೆ ಆಪಣ ಇನ್ನೇನು ಪಾತ ಒಂದು ಸೀದಾ ಶೃಂಗೇರಿ ಬೋದ್ವಲ್ಲ ಹೌದೇ ಅವ್ಳು ಮೀನು ಮಾಡ್ರೆ ಆಪಣು ಹೆಚ್ಚಿನ ಕುರ್ಲು ಬತ್ತ ಒಂದು ಸಾಯ್ತು ಬತ್ತಿನ ತಿಗಾಲೆ ಈ ದಾದ ತೂಪುನಿಯ ಬಾಯ್ ಬಾಡಿಯಾ ಗಾಲಿ ಬಂದು ಫುಡ್ ಆಳಪ್ನವು ಅಂಜ ಲೋಕ ಅಪ್ಪಜಿ ಲಾಟ್ ಬೋಟ್ ಬೆಟ್ಟಿಗೆ ಎತ್ತವು 1 ಮಿನಿಟ್ ಅಲ್ಲ ಲಾಕ್ ಕಾಣ್ ಪಪ್ಪ ಇದಕ್ಕೆ ಫುಡ್ ಮಿನಿ ಬೋರ್ಡ್ ನಾನು ಓಪನ್ ಮಾಡ್ಕೊಟ್ಟ ತುಲೆ ಪಚ್ಚ ಬಟನ್ ಒಟ್ಟೋಡು ಅಲ್ಲೇ ಇದು ಓಪನ್ ಆಗ್ಬಿಡು ಇಂತಾಲಂದೆ ಸಾಯ್ತು ಹೋತ್ನೆ ಒಂಜಿ ಪ್ಯಾಕೆಟ್ ಕುರ್ಲು ಬಾತ ಆತದ ಮಲ್ಲ ಎಲ್ಪತ್ತಾಯಿ ನಿಂಚಿದೆ ಟಿವಿ ಬಾತ ಆತ್ಲೆ ಕಾಲ್ಪಿ ಆಯ್ತು ಹೋತ್ನೆ ದುಬೈ ವೈದಿನಿ ದುಬೈ ದಾಲ ತೂಪುರಂಚಿನ ಉಂಡ ದುಬೈ ತೂಪನ ಉಂಡು ಉಡುಪಿನುಂಡು ದುಬೈ ಜಾಗ ಮಿನಿ ತೂಪುರಂಚಿತ್ನ ಉಂಡು ಜಾಗುಂಡು ದುಬೈ ಬೂರ್ಜಿ ಕಲಿಪ ಒಂಜಿ ಬಿಲ್ಡಿಂಗ್ ಉಂಡು ಅವು ಆಲ್ರೆಡಿ ಹೈಟ್ ಬಿಲ್ಡಿಂಗ್ ಅವು ಮೂಲೆ ಪಂಡ ತೋಜಿ ನಾವು ಅಂದ ಒಡೆ ಮುಟ್ಟ ಪಂಡ ಕಲಿಯ ಫ್ಲೈಟ್ ಪಿದಾರ್ದ ಫ್ಲೈಟ್ ತಿರ್ತುಕು ಫ್ಲೈಟ್ ತೋಜಿ ಒಂದುಂಡು
ಅಂಡ ನಂಬರ್ ಅಂಕಲ್ ಕುಡ್ಲಾಡು ಫ್ಲೈಟ್ ಲ್ಯಾಂಡ್ ಆವೊಂದು ನಿಂಚ ತೂಪೆ ಬೂರ್ಜ್ ಖಲೀಫಾ ತುದೀತ ಲೈಟ್ ತೋಜೊಂದು ಮಾರೆ ಅಂದೆ ಕುಡ್ಲಾಡು ಬೂರ್ಜ್ ಖಲೀಫಾ ತುದಿತ ಲೈಟ್ ತೋಜುನ ఆయన అమ్మేర మండేడు దోజిన్ అవు నిడ్డోడి జల్ప జప్పు నాకు ఎంఆర్పి వెళ్తే చిముని దోజిన్ బే ఐకు విమానాన్ని ఓడింది ఇచ్చింబే ಒಂದು అర్ధ గుడ్డే బొండాల దోజు ಅವಂದು ದುಬೈದ ಕಂಟ್ರಿ ಎಂಚ కంట్రీ సే ముల్తలకని ಎಂಚ రెడ్ గ్లాస్ పర్న టైట్ ಎಂಚತ್ತು ಬಾಬಾ ದುಬೈ ಎಂಚ ಬಂದು ದುಬೈ ಪಾತ್ತೇರ దుబాయ్ బాతే రజ్జా ఖాళీ బై బై కైవాసేని ಎಂಚತ್ತು ಬಾಬಾ ದುಬೈ ವಿಷಯ ಪಾತ್ತೇರ ಟಾಪ್ ಕ್ಲಾಸ್ ಅವು ದುಬೈ ಟಾಪ್ ಅವು ಮುಂದೆ ಇಂಡಿಯಾ ಕತ್ತು ಅಲ್ಪ ಅರಬು ನಗರನೇ ಕಾರ್ಬಾರ್ ಅಂದೆ ಅಲ್ಪ ಪರಬು ನಗಲನೆ ಕಾರ್ಬಾರ್ ಅರಬ್ ದಾಕುಲು ಅರಬು ನಗರ ಬಾಬಾ ಅಲ್ಪ ಸ್ಟ್ರಿಕ್ಟ್ ಉಂಡು ದುಬೈ ಮುಲ್ತಲಕ ಇಂಡಿಯಾ ಕತ್ತು ಮುಲ್ತಲಕ ರೋಡ್ ಸೈಡ್ ಪಡ್ಕೆಮೇ ಬರಿಜ್ಜಿ ಮುಲ್ತಲಕ ರೋಡ್ ಸೈಡ್ ಪಡ್ಕೆಮೇ ಅಲ್ಪ ಮಾಯ್ತಂಡ ಪೊಲೀಸರು ಹತ್ರ ಪತ್ತದಾನ್ ಬಾಳ್ದಿಯಾ ಅದು ಬರ್ತದೆ ಪಂಚಾಯತ್ ನಲ್ಲಿ ನಿರ್ವಹಿತ ನಾವು ಕೇಸ್ ಮಾಡುವೇರು ಪಡಿಕೆಗು ಅತ್ತಿ ನಮ್ಮಕ್ಕೆ ಕೇಸ್ ಮಾಡುವೇರು ಅಲ್ಪ ದುಬೈ ಫುಲ್ ಸ್ಟ್ರಿಕ್ಟ್ ಉಂಡು ಪಾಪ ಮುಲ್ತಲಕತ್ತು ಅಲ್ಪ ಮಣ್ಣಲೆಜ್ಜಿ ಓಲ್ಪೊಂಡಲ್ಲ ಪೊಯ್ಯನೆ ಫುಲ್ ಪೊಯ್ಯನೆ ಅಲ್ಪ ನಮೆ ಬರ್ನ ಕೊಂಚ ರಡ್ಲೋಡು ಪತಾರ ತಂದ ಅಯ್ಯೋ ಆಯೇ ಟಿಪ್ಪಾಡು ಬೈದ್ನ ವಿಮಾನಾಡು ಬೈದ್ ಐತು ಹೋಯದನವ್ರೆ ಅಂಚತ್ ಅಲ್ಪ ಪೊಯ್ಯನೆ ಸ್ವಲ್ಪ ಉಗ್ಗೆಲ್ಗಿಂದ ನೀರು ಬರಂದ ಉಗ್ಗೆಲ್ ತೊಂಡು ಒಲ್ಪ ಪುಂಡಲ ಪೆಟ್ರೋಲ್ ಇದಕ್ಕೂನಲ್ಪ ಫುಲ್ ಪಾಸ್ ಪೆಟ್ರೋಲ್ ಅತ್ತೆ ಫುಲ್ ಪಾಸ್ ಓಲ್ ಪುಂಡಲ ಪೆಟ್ರೋಲ್ ಅಂಡ ನಂಬ ಇರಂಕಲ್ಲ ಮುರಣಿನ ಕಣ್ಣೆದ್ರ ಒಂದು ಇನ್ಸಿಡೆಂಟ್ ಕೇಳಿ ಹುಚ್ಚೆ ಒಂಜಿ ಉರ್ಚಿದು ಮುಚ್ಚರಂದು ಒಕ್ಕುದುನು ಐಟ್ಲ ಪೆಟ್ರೋಲ್ ಬೈದು ಐಟ್ಲ ಪೆಟ್ರೋಲ್ ಹುಚ್ಚೆ ಇತ್ತೆ ಅಲ್ಪ ಕೋಟ್ಯಾಧಿಪತಿ ಹುಚ್ಚೆ ಇತ್ತೆ ಅಲ್ಪ ಕೋಟ್ಯಾಧಿಪತಿ ಉಚ್ಚ ಕೋಟ್ಯಾಧಿಪತಿಗೆ ನಂಬೋಲಿಯ ನಂಬು ನಂಬು ನಂಕ್ಲ ಟೈಮ್ ಇಜ್ಜದ ಇಜ್ಜಿ ಒಟ್ರ ಸಿಕ್ಕೋನ ತಂದು ಅದೇ ಇರು ದುಬೈಡ್ ಕಂಪನಿ ಬೇಲೆಗೆ ಇಪ್ಪನ ಏನ್ ದುಬೈ ಮಲ್ಲ ಕಂಪನಿ ಇಲ್ಲ ಐಟ್ 40-50 ಜನ ಬೇಲೆಗೆ ಉಳ್ಳಿ ಮಲ್ಲ ಕಂಪನಿ 40-50 ಜನ ಬೇಲೆಗೆ ಉಳ್ಳಿ ಐಟಿ ಇರು ಐಟ್ 50,000 ಅಂಚತ್ತಿ ಇರು ಬೇಲೆ ಯಾನ್ ಬೇಲೆ ಏನು ಮೈನ್ ಆಗ್ಲಿ 50,000 ಜನ ಯಾನೇ ತೂನ್ ಮಲ್ಲ ಬೇಲೆ ಮ್ಯಾನೇಜರ್ ಮ್ಯಾನೇಜರ್ ಅತ್ತೆ MD ಅತ್ತೆ ಯಾನ್ ವಾಚ್ಮ್ಯಾನ್ ಕಾಕಲ್ 50,000 ಜನ ತೂ ಅಂದ್ರ ವಂಡರ್ ನಾನು ಮೈನ್ ಗೇಟ್ ಉಂಟಂಗ 50,000 ಜನ ನಡೆಯನೇ ಪಾಸ್ ಆಪ್ರದೆ ಮಾತೇನೆ ತೂರ ತೂ ಅಂದ್ರೆ ಅರಮಾನಿ ಅದು ಪುಟ್ಟಿ ಬಕೋರ ದುಬೈ ತೂಡು ಅಮೇರಿಕಾ ತೋಡು ದುಬೈ ತೂಡು ಅಮೇರಿಕಾ ತೋಡು ದುಬೈ ತೂಡು ಅಮೇರಿಕಾ ತೋಡು ದುಬೈ ತೂಡು ಅಮೇರಿಕಾ ತೋಡು నీకు 20 టైం తోడు కొడుతుంది 15 నిమిష ಏನನ್ನೊಂಜಿ ದುಬೈ ಲೆತ್ತವಲ್ಲಿ ಅಂಚ ಒಟ್ಟಾರೆ ದುಬೈ ಬೋರ್ಡ್ ಆಪುಜಿ ದುಬೈ ಬೋರ್ಡ್ ಪಾಸ್ಪೋರ್ಟ್ ಬೋರ್ಡು ದುಬೈ ಬೋರ್ಡ್ ಅಂಡ ಪಾಸ್ಪೋರ್ಟ್ ಬೋರ್ಡು ಪಾಸ್ಪೋರ್ಟ್ ಏನಡ ರೆಡಿ ಉಂಡತಿ ಪಾಸ್ಪೋರ್ಟ್ ಆಧಾರ್ ಕಾರ್ಡ್ ಬೆ ಸೈಟ್ ಹೋತಿನ ಆಪುಜಿ ನೆಟ್ಟು ದುಬೈ ಬೋರ್ಡ್ ಆಪುಜಿ ಪಾಸ್ಪೋರ್ಟ್ ಬೋರ್ಡು ಮಾತೆರ್ಲ ಬಂಡೆ ಒಂದು ಪೂರೈಕಲ ಆಪುಜಿ ಪಾಸ್ಪೋರ್ಟ್ ಬೋರ್ಡು ದುಬೈ ಬೋರೆ ಒಂದು ಆಪುಜ ಪಾಸ್ಪೋರ್ಟ್ ಬೋರ್ಡು ಆಪುಜ ತಗತ್ತೇನೆ ಆಪುಜ ಸಾವುಗಬಕ್ಕೊಂದು ಸಾವುಗೊಂದು ನೇ ಕೊಂಚ ಪಾಸ್ಪೋರ್ಟ್ ಮಲ್ತು ಕೊರ್ಲಿ ನನ್ನ ಪಾಸ್ಪೋರ್ಟ್ ಆಪುಜಿ ಹೌದಾನೆ ನನ್ನ ಆಧಾರ್ ಕಾರ್ಡ್ ಬೋರ್ಡು ಬರ್ತಿಲ್ಲಕ ಬರ್ತ ಮಾರಿ ನಾನೊಂಚೂರು ಅಮಸರ ಮಲ್ತೇನೆ ಮಾಸಾರ ಜಾಸ್ತಿ ಮಾಡ್ತಾರೆ ಮಾಹಿತಿ ಕೊಡ್ತೀನಿ ಪಾಸ್ಪೋರ್ಟ್ ಮಾಡ್ಬಿಟ್ಟು ಆಧಾರ್ ಕಾರ್ಡ್ ಬೋಡಿ ಆಧಾರ್ ಕಾರ್ಡ್ అదే ఎంత బైదా ಒಂದು ಮದ್ಮೇದ ದುಬೈ ಪೋ ಅದ್ನದ ಬಗ್ಗೆ ಏನಿಜ್ಜನ ಬೊದ್ದು ಯಾನ್ ದುಬ್ ಜನ ಎಂಚಿನ ಕಲರ್ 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 ತಕೊಂಡು ಕಲರ್ ಕಲರ್ ಬರ್ಚೆ ಬ್ಲಾಕ್ ಅಂಡ್ ವೈಟ್ ಇಪ್ಪಾಡು ಕಲರ್ ಕಲರ್ ಟಿವಿಯಾ ಪಪ್ಪ ಯಾನೊಂಜಿ ಮೈನ್ ವಿಷಯ ಪಾತ್ರ ಬಂದು ಯಾನು ಊರಿಗೆ ಬೈದ್ರು ಪಪ್ಪ ಏನು ವಿಷಯ ಬಾತೇರುಂಡ ಅಂದು ಪಪ್ಪ ಕುಲ್ಲೇರ ಕಣಬೆ ಪಪ್ಪ ಯಾನೊಂಜಿ ದುಬೈ ಒಂಜಿ ಪುಣ್ಣನ ಮದ್ಮೆ ಆತ ಪಪ್ಪ ಪಪ್ಪ ಯಾನ್ ದುಬೈ ಒಂಜಿ ಪುಣ್ಣನ ಮದ್ಮೆ ಆತ ಪಪ್ಪ ರಿಯಾಕ್ಷನ್ ಇಜ್ಜಿ ಮಾರೆ ಪಪ್ಪ ಯಾನ್ ಈಡನೆ ಪಾತ್ರಲ್ಲ ಯಾನೊಂಜಿ ಪುಣ್ಣನ ದುಬೈ ಮದ್ಮೆ ಆತ ಯಾನೋ ಸಟ್ಲ ಒಂದಿಲ್ಲ ಪಪ್ಪ ಅರೆ ದಾದ ಅಂಕಲ್ ರಿಯಾಕ್ಷನ್ ಇಜ್ಜಿ ದಾದ ಈರನ ಪಲ್ಲೆ ಅಂಕಲ್ ಅಂಚ ಮತ್ತು ಒಟ್ರಾಸಿ ರಿಯಾಕ್ಷನ್ ಗುರುಪು ಅಜಂದಾನಿ ಮನಿ ಆಗ ಡಿಶ್ ಬೂರೋಡು ಈಗಳ ಡಿಶ್ ಕೊಡು ಅಂದ ಅಂದ ಆಯ ದಾದ ಪಂಡೆಯ ಆಯ್ ಮೂಜಿ ಮೂಜಿ ಸಲ ಸರಿ ಬಂಡೆಯ ಈ ಕುತ್ತ ಕುಲೊಂದಯ ಈ ತೊಡ್ದು ಪುರ್ಲುಡ್ ಬೋಂದು ತ್ರಿತಲಗಡ ದೆಪ್ಪಾಯ ದೇ ಇರ ಮದ್ಮೇತಾರ ಬಂಡಾರ ದುಬೈಡ್ ಅವಲೆ ಸೆಟ್ಲ್ ಆಪೆ ಮನ್ಪರ ಹೌದುಲ್ಲ. ಇರ ಬೊಪ್ಪನ್ ಲೆತ್ತವಪಾರ ಒಬ್ಬ ನಾನು ಊರುಡೆ ಸೆಟ್ ಮಾಡ್ಬಾರ ನಾನು ಡಿಸೈಡ್ ಮಲ್ತಾತನೆ ಒಬ್ಬನ ಅಕೌಂಟ್ಗೆ 10 ಲಕ್ಷ ಪಾಡ್ದಾತನೆ ಮೇರೆ ಓಲನ ವೃದ್ಧಾಶ್ರಮ ಬೋದು ಅಲ್ಪ ಸೇರಟ್ ಪಪ್ಪ ಯಾ ಬರ್ಬ ಪಪ್ಪ ತಿಕ್ಕ ಹಾ ಪಪ್ಪ ಏನ ನೆನಪುಗ ತಿರುಗಿ ನನ್ನ ಪೆಟ್ಟಿಗೆ ಬಿಡ್ದು ಬಂದಿಲ್ಲ ಅಂಕಲ್
ಆಯ್ತಾ ರಿಮೋಟ್ ಓಪನ್ ಮಾಡ್ಬಾರ ಬೋರ್ಡ್ ಮತ್ತೆ ತಿಗಲೆ ಮಾಡು ಮಾರಿ ಸಾಯ್ತು ಹೋತಿನೇ ಅಂಜನ ಪೆಟ್ಟಿಗೆ ಪಡ ತಿಗಲೆ ಮಾಡು ಹೇಟಿಗೆ ಸಾಯ್ತು ಹೋತೆ ಇನ್ನ ನಮ್ಮದು 18,000 ಪೊಡಿ ಮಾಲ್ತು ಬಾರ್ದೆ ನಾನು 5 ಕಿಲೋ ಕುರ್ಲುಗ್ ಸಾವ್ದ ಪೆಟ್ಟಿಗೆ ಮಾರ್ಲ ಸಾಯ್ತು ಹೋತಿನೇ ವಾಲಂಡ ಮಾರೆ ಏ ನೀವೇನು ಸೈಲೆಂಟ್ ಹೋಗ್ಲಿ ಫೀಲಿಂಗ್ ಇರ್ದಾಯ ಮುಲ್ಪುನಿ ಇರ್ದಾಯ ಮುಲ್ಪುನು ಈರ ಮಗೆ ಬಿಡ್ತು ಬೋಂಡ ಯಾನಿಚ್ಚೇನೆ ಮುಲು ಯಾನುಲ್ಲೆ ಇರೇನು ಪಪ್ಪಲಕ್ಕೆ ಅಂತ ಅಂಕ್ವೆ ಈರೆನ್ನೊಟ್ಟು ಬಲ್ಲೆ ಅಪ್ಪಂಡ ಇಮ್ಮೆ ಮಗ ಈ ಪಪ್ಪನ ಅಂಚತ್ತು ಪಪ್ಪಲಕ್ಕೆ ಅಂತ ಹಾಕೊಂಡ ಆರು ಪಪ್ಪ ಯಾನ್ ಮಗ ಲೆಕ್ಕ ಅಂತ ಅಂಕ್ವೆ ಎನ್ನೊಟ್ಟು ಬಲ್ಲೆ ಯಾನುಲ್ಲೆ ರೇಗು ಈರ್ನೆಂಕ್ ₹1 పొడిచి ఈరు ₹1 ಹೆಂಗ್ పొడిచి ಕುಲಾಲೆ ನಾ ಸ್ವಂತ ಮಗೆ ಕಾಸು ಬಾರ್ದು ಬೋತೆ ನಿಮಗೆ ₹1 ಬಡ್ಚಿ ಎತ್ತೆಡ್ಡೆ ಒಂದು ಮೆಸೇಜ್ ತುಲ పొడిచి ఈరు నಮಗೆ ఈరు అకౌంట్ 10 ಲಕ್ಷ ಪಾಡ್ದೆ ಅವಿರೆ ಬೋಡೆ ಅಂಚಿನ ಮಗನೇ ಬೋತೆಗೆ ಆನ ಕಾಸು ಬೋಡೆಂಕ್ ಆ 10 ಲಕ್ಷ ಇರೆ పొడిచి ಎಂಕ್ ಬೋಡತಿ